ಮಸ್ತ್ ಖುಷಿ ಆಗೋದುಂಟು ನಮಸ್ಕಾರ ಉರ್ವ ಥ್ಯಾಂಕ್ ಯು ಸೋ ಮಚ್ ನಿಗುಲು ಎಂಕ್ ಮಾರಿಗುಡಿತ ಉರ್ವಾದ ಸಂಭ್ರಮ ಈವೆಂಟ್ಗಳು ಎತ್ತಿನೆಕ್ ಮಸ್ತ್ ಖುಷಿ ಆಂಡೆಂಕ್ ಬೊಕ್ಕ ನಿಗಲ್ನ ಮಸ್ತ್ ಪೂರ ಸಪೋರ್ಟ್ ಇತ್ತಂಡಿ ಯಾನು ಲೈಡ್ ಉಪ್ಪನಾಗ ಮಸ್ತ್ ಪೂರ ನಿಗುಲು ಒತ್ತುದು ಓಟು ಪೂರ ಮಲ್ದಾರು ಟೀಕೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಥ್ಯಾಂಕ್ ಯು ಈ ಜಾತ್ರೆ ದಂಚಿ ಪೋಯಾರ ಜಾತ್ರೆ ತುಯ್ಯಾರ ಕೊಡೊಂಜಿ ಮೈಕ್ ಒಲ್ಲದು ಕಾರೆ ಕೊಂಚ ಮೈಕ್ ಪೋಡಿ ಜಿನ್ನ ನಾಯಿಜಿ ಆ ಇತ್ತ ಪಾತೆ ನಾಗ ಬೊಡ್ರಜ್ಜಿ